ಬಲ್ಲೆಡ್ ಅಡ್ವರ್ಟೈಸ್ಮೆಂಟ್. Deton, deton. Ang kain natin. Taas, barpila ka malbli. Hi, welcome to Manish Shetty vlogs. ಎಂಕುಲು ಇನಿ ಒಲ್ಪ ಉಲ್ಲ ಪನ್ನಗ ಎನ್ I ಟಿಗೆ ಬೀಚ್ ರೋಡ್ ಇಂಚಿ ಕೊರಿಕೊಂಡು ಇಂಚಿ ಕೊರಿಯಪ್ಪ ಕೈಲ ಕೈಲ ಬೇನೆ. Visitors ticket 10 rupees, Government of India. They ಮುಲ್ಪ light house. Light house ತೂಲೆ ಸುರತ್ಕಲ್. ಬೋಟ್ ನಾಡ್ರೆ. ನೋಡಿ ಓಕೆ, ಇಬ್ಬರು ದಾಂಡಿಗರು ಒರಿ ಅಲ್ಪ ಪುದರ್ ಬರೆದು ನಾಚಿಗೆಟ್ಟದೆ. ಫಸ್ಟ್ ಟೈಮ್ ನಾನು ನನ್ನ ಅಜ್ಜಿಲ್ ಪಕ್ಷಿಗೆರೆ ಇಡೆ ಬರೋದುಪ್ಪೆ ಜಾಸ್ತಿ. ಅಂಡ ಇಂಚ ಲೈಟ್ ಹೌಸ್ ಬೀಚ್ ದರೆ ಬೈದ. ಇದು ಲೈಟ್ ಹೌಸ್ ಮಿತ್ತು ಪೋತಿಜ್ಜಿದೆ ಮಟ್ಟ. ಓ ಓಹೋ, ಪಾತೆರ ಹಚ್ಚಿದೆ. ಏ ನೇ ಮೂಲು ಒಂದು ಗೋಲ್ ಗುಂಬಸ್ದಲ್ಲಕ್ಕೆ. ಬುರ್ಚಿ ಬುರ್ಚೆ, ಏ ಬುರ್ಚಿ ಬುರ್ಚೆ, ಲಕ್ಕೆ ಮರಲ್ಲ ನಿಕ್ಲಿ. ಬುರ್ಚಿ ಬುರ್ಚಿ, ಏ ಬುರ್ಚಿ ಬುರ್ಚಿ ಬುರ್ಚಿ, ಪಾತೆರ ಹಚ್ಚಿ ಮರಲಿಲ್ಲ ಕಣ ಸಾವು. ಈ ಕೋತಿರ ಮೇನು ಬಚ್ಚುನ್ ಮಿನಿಟ್ ಸಾವು. ಅಮ್ಮ ದೇವರೇ, ನಿಕ್ಲೆ ಮರ್ಲೆ ಬುರ್ಚಿ ಅಂದೆ. ಓ ದೇವರಂದಿ ಬೋರಂದಿ ಲೇ ಬುರ್ಚಿಯಾ. ಓ ಇತು ದೂರ ಬೈತಾನ ಮಾರಂದಿ. ಎಂಕ್ಲು ಇತು ದೂರ ಬತ್ತಿ ತಿರ್ದು ತಿರ್ದು. ದೇವರೇ, ನಾನು ಪಂಡೆ ಮಾರ. ನಮ್ಮ ಸಿಟಿ ಸೆಂಟರ್, ಸಿಟಿ ಸೆಂಟರ್ ಹೋತು ನಾವು. ಮಿತ್ತು ಎಕ್ಸಿ ಬಂದಿತ್ತು ಮಾರೆ. ಏನಕಲ್ಲ ಆರ್ಟ್ಗೆ ಸೂದು ಏರೆ ಇದಿಲ್ಲ. ಆರ್ಟ್ ನೋಡಿ ಒಂದು ಅಕುಲ ಅದ ಮೂಜಿ ಬನ್ನು ಲೇಕಡೆ ಬರೋ ನಿಂತಿನ ಅಕುಲು. ಅಲ್ಲಿಗೆ ನಡುತ್ತಲೆ ಭಾರಿ ಅಂಕಾರ ಉಂಡಲ್ಲಿ. They ಮೊಕಲ್ನ ಆರ್ಟ್ ಎಡ್ಡೆ ಹೆಚ್ಚಿದೆ. ಅಕುಲು ಮೂರು ಜನ ಉಲ್ಲೇರು ಆರ್ಟ್. ದೆ ಮೇರ್ ಸಿಂಗಲ್ ಏರ್. ಸಿಂಗಲ್ ಪಸಂಗಿ. ಸುದ್ದಿಗಿಜ್ಜೇರು ತುಲೆ. ಹಾಂ, ಊಲ್ ಊಲ್ ಊಲಿಯಾ ಊಲ್ ನಲಿಪುನ್. ಒಂಟಿ ಜೀವಿ. ಆರ್ ಬಲೆ ಪಾಟ್ನು ಮಾರೆ ನಲಿಪುನ ಅತ್ತಿಯ ಸಾವು. ಆರ್ ಬಲೆ ಹೋಯ್ತು ನಲಿಪುನಿಗೆ ತಿಗಲ್ದಾಟ ನಿನ್ನ. ಬಲ ಇತ್ತು ಮೀನ್ ತಿಕ್ಕೊಂಡು. ಮೀನು ಅಂತರ್ದ ಮೀನ್ದಲ್ಲ ಕಾಪೆಗಳು ಬಲೆ ಸಾವು. ಎಂಚ ಅಂತೀನಿ ಚೇತು? ಬಾರಿ ಫಾಸ್ಟ್ ಓಡ ದೇವಣ್ಣಗ ಇಟ್ಟೆ ಬಚ್ಚಿನಿ. ಇಂಗ್ಲಿಂಗ್ ಲೈಟ್ ಹೌಸ್ ಹೋಗ್ಬೋದು. ಪುಡ್ಚಿತ್ತು ನಾನು ಮಾರೆ ಬರ್ಪಿನ ಬೇರೆ ಪುಡ್ಚಿತ್ತು ನಾನು ಕೈಕರ್ వచ్చುನು ಸಾ. ಇಂಗೊಮ್ಮ ಆರ್ನ ಮ್ಯಾಗಿ ಪೂರ ಪೋಂಡಿಯ ಅಂದ್ಯಾನ್ ಪಂಡೆ ಇಲ್ಲ ಸರ್. ಅವಿ ರಜೆ ಸೇರಿ ಬರೀ ಲಕ್ ಲಕ್ಕ ಮೇನಂಜಿ ಅವನಿ ತಡಪೇದ ಒಂದಿನ ಪಂಕ್ತುವೆ ಸೈಯಾಡ. ನೀ ಒಡ್ಡಿ ನೀರು ಪಾತ ಬೈದೀನಿ, ಟ್ರಿಪ್ಪು ಬೈದಿನಿ ಸಾವು. ಸರಿ ಓದಿ. ಸರ್ವಿಸ್ ರೂಮ್ ಬೇ ನೆಕ್ಕಿ ಬುಗ್ಗೇನ ಮಾರೆ. ಅದೇ ಓ ನೇ ಸರ್ವಿಸ್ ರೂಮ್ ಉದೇ ಬುಗ್ಗಿನ್ಯಾ ಆಯ್ತು ತೋರೇನಾ. ಟಪ ಟಪುಣ್ಣ. ಬುಡ್ಚ ಅರೆ ಗೋಪಾಲ್ ನನ್ನ ಮೆಲ್ಲ. ಹೆಚ್ಚಿದೆ. They ತಿನ್ನಿ ಒಂದು ರೀಲ್ಸ್ ಮಲ್ಪುನ. ಎಲ್ಲ ನೋಡಿ, ಎಲ್ಲ ನೋಡಿ, ಕಪಲ್ಸ್ ನೋಡಿ ಇದ್ರಲ್ಲೇ ಮಕ್ಕಳು ಏರ್ನ ಸುದ್ದಿಗೆ ಜಾಸ್ತಿ ಮೀನು ಬತ್ತಾಡ ತಕ್ಲು ಫೋಟೋ ದೀಪ ರೀಲ್ಸ್ ಮಲ್ಪಾಡು. ಆಂಡ ಈ ಬಲ್ಲೆಡು ಝೂಮ್ ಮಲ್ಪಲಾಗಿ ಅವ್ನು ನಾಯಿ ಮಾರೆ. ಸ್ನೇಹಿತೆ, ಅದೇ ನಮ್ಮ ಮ್ಯಾಗಿ ತಿನ್ನೋದಿತ್ತ ಫೈನಲಿ. ಮಿತ್ತ ಲೈಟ್ ಹೌಸ್ ಮಿತ್ತು ಬರ್ತದಲ್ಲ, ಅದರಲ್ಲಿ ಉಂದೆ ಲೈಟ್. ಓ ಹಾಂ. ಗ್ಲಾಸ್ ಅಲ್ಲ, ಗ್ಲಾಸ್. ಗ್ಲಾಸ್ ಲೈಟ್ ತುಲಿ, ಲೈಟ್ ಲೈಟ್. ಅವು ಲೈಟ್ ಫುಲ್ ರೈಟ್. ಫುಲ್ಲು ಅಂಚಿರು ಧೋನಿ ಪುರ ಬತ್ತಿನ ಗೊತ್ತಾಪದ ಅಂದೆ. ಈನೆಲ್ಲ ಗ್ಲಾಸ್ ಗೊತ್ತಾಪಿನ ಮೂಲ ಮೊಬೈಲ್ ಮಾತ್ರ ಅಡ್ಡ ಗೈಟ್ ಗೊತ್ತ ನೋಡಪ್ಪ. ಇಂಗ್ಲಟೋರಿ ಬೈದೆ ಪಂಡ್ರೆ ಜಾಗ ಟೆನ್ಷನ್ ಇತ್ತೆ. ಟೈಲ್ಸ್ ವಾಡ್ದು ಲಾಗೇನು. ಓ ದಾದಾ ಅಲ್ರಮ್ಮ, ಎಂಕುಲು ಎಕಡೆ ಮ್ಯಾಗಿ ತಿನ್ನೊಂದಿತ್ತು. ಒಂಜಿ ಮ್ಯಾಗಿ ತಿಂದು ಬಾರಿ ಬೊರ್ಲುದ ಮ್ಯಾಗಿ ಕೊರ್ಪೇರು. ಅವು ಪ್ಲೇಸ್ ಸ್ವಲ್ಪ ಬಂದಾಗ ಅದಕ್ಕೆ ಲಕ್ಕೆ ಎಂಚೂರು. ಹಾಂ, ಅಲ್ಲಿ ಒಂಜಿ ಕಾರ್ ತೋಜಿ ಉಂತು ಅದೇ. ಅಲ್ಲಿ ಅಲ್ಪ ಅವು ಮ್ಯಾಗಿದ ಶಾಪ್ ಬಾರಿ ಶೋಕ್ ಉಂಡು ಶಾಪ್. ಅಂಚನೆ ದೇವಸ್ಥಾನ ಉಂಡು ಬೊಕ್ಕದ ಪನಗ. ಅದೇ ಅವಳು ದೂರೋಡು ತೋಜುದುಂಡತೆ ದೂರೋಡು ಅವು. ಅಂಚಿಂಚಿ ಪೋನಾಗ ಎಕ್ಲ. They ಒಂದು ಒಂದು K G F, K G F the ಒಂಜಿ ಸೀನ್ ಮುಲ್ಪ ಆತಂದೆ. ಅವು ಎಡಗು ಅಪ್ಪಗ ಬ್ರಿಟಿಷರ್ನ ಕಾಲ, ಬ್ರಿಟಿಷರ್ನ ಕಾಲ ಆತು. ಅವು ಅಪ್ಪಗ ಬೈದಿನಿ ಬತ್ತು ಮೂಲ ಸ್ಟಕ್ ಆದ ನಕಲ ಇಂಜಿನ್ ಬರ್ಬೋದು, ಇಂಜಿನ್ ರಿಬೋರ್ ಬೋರ್ದು ಹೋತನು. ರಿಬೋರ್ ಆತನ ಇಂಜಿನ್. ದಾಯ್ದು ಮೇನ ಮಂಡಿಗೆ ದಕ್ಕಿನಿ ಅಲ್ಲಿ. ಹಾಂ, ಓ it's okay, ಲಾಗಿತ್ತೆ ತುಲೆ. ಅವನಿಕ್ ಬಯಸದ ಬಂದ ಭಾಗ್ಯ. ಹಾಲು ಬೆಚ್ಚಡೆ ದಾದನ ಮಕರ್ ಬಂದ್ಲಿ ಅಲ್ಲಕ್ಕೆ ಬಚ್ಚಡೆ ದಕ್ಕದು ದಾದನ ದಾದ ದಕ್ಕಿನಿ ಅಲ್ಲಿ. ಕುರ್ಕುರ್ ದೊಡ್ಡ ದಕ್ಕದಿನ ಅಲ್ಲಿ ಎಡ್ಡೆ ಅವಡು ಮಂಡಿಗೆ ಮೇನ. ತುಲೆ ರಡ್ಡ್ ಹಾರ್ಟ್ ತುಲೆ ತಿರ್ತು. ಒಂಜಿ ಆಟ ನೇರ ದೊಂಕು ñಾಕೆ ಅಲ್ದಿರ್ ಕುಡೊಂಜಿ ಒಂಜಿ ಪರ್ಫೆಕ್ಟ್ ಉಂಡು. ಅನ್ನ ಅಲ್ಪ ಬಲೆ ಆಟ ಒಂದು ರಾರ್ ಆಟದಲ್ಲೇ ಉಂತುದ ಏರಿಯ ಕಿರಿಕಿ ಕಿರಿಕಿರಿ ಮಲ್ಪೊಡ್ಚಿ ನಿಕುಲು. ಮೊಕ್ಲು ಒಂಜಿ ಕಿರಿಕಿರೇ ಮಲ್ಪುಂಡು ನಿಕ್ಲು. ಲೆತ ಆತನ ಒಂದೊಂಜಿ ಬಂಗ. ಏ ಎನ್ನ ತಪ್ಪ ತಕುಲು ಕಿರಿಕಿರಿ ಮಲ್ಪುಂಡು ಪಿರವಡು ಮೆಲ್ಲ ಆತಿರ ನಕ್ಲೆ ಮೆಲ್ಲ ಮೆಲ್ಲ ಆತಿರ. ಒಯ್ ಕಡ ನಿಲೇಸ ತೊಟ್ಟೆ ತಾಕುದು ಮಂಡಿಗೆ ಕಲ್ಲ ಇತ್ತೆ. ಆ ಯಾನೊಂಜಿ ವಾಗ ಎಟ್ಟೆಡ್ ಮಲ್ತೊಂದಿಲ್ಲ ಮಲ್ತೊಂಜಿ ಜಾಗ ಕೊಯ್ಪಂದ್ರೆ ಅಕಲ ಕ್ಯಾ ಏರೆ ಪನ್ಪಿ ಅತ್ ಪನ್ ಯಾ ಎಟ್ಟೆಡೆ ಪನ್ಪಿ. ಯಾನ್ ಮಾತಾಡ ಎಡ್ಡೆಡೆ ಬಾತೇನು ಗೊತ್ತಾಂಡೆ ದಾದ ಬೊಕ್ಕ ಕೆಲವರಿಗೆ ಪನ್ಪೇರು ಆಯ ನಮ್ಮ ಊರ್ದೇನ ಎಡ್ಡೆ. ಹೋಯ್ತು ಎನ್ನಡ. ಹಾಲು ಬೊಕ್ಕ ಅಕ್ಲು English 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 knowledge is best. Sorry, ಎಂಕ್ ಬರ್ಪುಜಿ ಅದು ಇಂಗ್ಲೀಷ್. ಪಾತೆರು ಚುಚೂರು ಪೂರ ಪಾತೆರು ಇಂಗ್ಲೀಷ್. ಬೊಕ್ಕ ಯಾನ್ ಪಾತೆರು ನಿಕ್ಲೆ ಅರ್ಥ ಆಪುಜಿ ಅಪುರದ. ಅಲೆ ಹೌದು, ಅದೇ ಅಲೆ ಒಂಜಿ ಬರ್ಪಿಂದ ದೇವ್ರ. ಅಲ್ಲ ಅಲ್ಲ ಒಂಜಿ ಅಲೆ ಅಲ್ಲ ಒಂಜಿ ಒಂಜಿ ದಾದನ ಬರೋದಿಲ್ಲ ಅವ್ರಲ್ಲ. ಅಲ್ಲ ಒಂಜಿ ನಡುಟ ನೆಟ್ ನೆಟ್ ಆಪುಜಿ ಅಂದ್ ಮಾರ ಆತು ಸುಮಾ ಒಂದು ದೇವರನ ಆಪುಜಿ. ಅಂಡ್ ಒಂಜಿ ದಾದನ ಬರೋದುಂಡು ಸಿಂಗಲ್. ಅದು ಅವು ಕೋಲ್ ದೀತಿನ ಅಲ್ಪ ದಾದನ ಗೊತ್ತಿಜ್ಜಿ. ಎಂಕ್ ತೋಜಿನ್ ಬೇ ಬಾರಿ ತೋಜಿನ್ ಬೇ ಯಾನೇ ಪಂದು ಕೂರ್ನಿ they ಅವ್ರು. ಒಂಜಿ ದಾದನ ಸಿಂಗಲ್ ಅದು ಬೀಲ ಮಾತ ತೋಜಿನ ಮೋಸ್ಟ್ಲಿ ಡಾಲ್ಫಿನ್. ನಾನು ನೆಟ್ ಎನ್ನೆಟ್ಟು ಜೂಮ್ ಆಪು ಯೋಡೆ ಒಡ್ಯ ಉಂಡು ಇಜ್ಜ ಅವು ಆತು. ಹಾಂ, ನಿನ್ನೆ ನೆಟ್ ಆಪುಂಡು ಅದು. ಓ ನೆಟ್ ಎನ್ನೆಟ್ಟು ಗೊತ್ತಾಗ್ತದೆ. ಮಂಜಾದ ಲೈನ್ ಮಿತ್ತ. ಮಂಜೋಲ್ದ ಒಂದು ಅದು ಬಣ್ಣ ಇಡೀ ಲೈಟ್ ಹೌಸ್ ಮಿತ್ತು ಪೋಯಿಂದಾಂಡ್ ಅಂಚ ಸೀದಾ ಬತ್ತ ಗೈಸ್. ಹಾಂ, ಏನಡಿಚ್ ಪ್ಲೇ ಏರ್ಲ ಸಿಂಗಲ್ ಆಯ್ತು. ನಾಯಿ ದೊಡ್ಡ ಗೊಪ್ಪಿಲ್ಲ ನಾವು ಕಲ್ಲಲ್ಲ ನಾಯಿ ದೊಡ್ಡ ಅದೇ ಅದೇ. ಬೋಡಣ್ಣ ಅಲ್ಲಲ್ಲಿ. ಭಗ್ಮ ಭಗ್ನ ಪ್ರೇಮಿ, ಭಗ್ನ ಪ್ರೇಮಿ ಪಾಪ ಒರಿ ಆಟ ಬಿಟ್ಟು ಒಂದು ಪೊಕ್ಕಡೆ ಎಷ್ಟು ದೇಪಣ್ಣಗ ಹಾರ್ಟ್ ಏರ್ನ ಹೃದಯ ಇರ್ಲು ಉಂತುಜಿ ಮಗ. ಎಲ್ಲಿ ಎಲ್ಲಿ ಬರುತ್ತೆ? ಎಲ್ಲಿ ದಾದ? ಓ ಲವ್ ಮಾತ ಬರೀ ಮೇಲೆ ಕಲಸ ಉಡ್ಪವನ್ನ ಪಂಪ್ ಎಲ್ದ. ಹಾಂ ಆ ಹೊಡೆದೆ ಅವ ಇತ್ತೆ ಬೋಪುಂಡು ಇತ್ತೆ ಬೋಪುಂಡು. ಅವು ಲವ್ ಏರ್ನಲ್ಲ ಬರ್ಕತ್ರ ಒರಿದಿನ ಹೆಜ್ಜಿ ಒಕ್ಕಡೆ ಅಮ್ಮ ಒಕ್ಕಡೆ ಒತ್ತುಲ. ಹಾಯ್ ನಿನ್ನ ಬೇ ಕಾಡೆ ಒಚ್ಚುನಿ ಆಯ್ ಬೇವ ಪ್ರೇಮಿಯ ಭಗ್ನ ಪ್ರೇಮಿ ಪೊಕ್ಕಡೆ ಅಲ್ಲ ಒಚ್ಚಿದ್ ಪೋಯಿನಿ ಸೀದಲ್ಲ. ಮೂರು ಭಗ್ನ ಪ್ರೇಮಿ ತಿರ್ತಿರ್ತಾರೆ. ಮಕ್ಕಳು ಪಾಪ ಅಕಲ ಅಕಲ ಅದು ಓಲ್ಲಿದ್ಯಾ ತೋಜ್ಜಿ ಓಲ್ಲಿದ್ಯಾ ಪಾಡಿಯ ಪಾಪ. ಸತತ ಎರಡನೇ ಬಾರಿ ಕೂಡ ಪ್ರಯತ್ನ ಪಡ್ತಿದ್ದಾರೆ ನಮ್ಮ ಒಬ್ಬರು ಭಗ್ನ ಪ್ರೇಮಿ. ದಾದ ಆಟ ಬಿಡ್ಬಾದುಲೈ ಎರಣ ಪುದರ್ ಬರುತ್ತೆ ಮಗ್ಗಿ. ಅವು ಏಪ್ಪಲ ಶಾಶ್ವತ ಅತ್ತವಲ್ಲ ಅವು. ಲಯನತೆ ಪೋಪುನ ಅಂದ ನೀರು. ಹಾಂ. ಯಾವುದು ಶಾಶ್ವತ ಅಲ್ಲ. ಯಾನ್ ಅಂಚಿತ ತಿರ್ಗಂಡ ಕೆಟ್ಟುಂಡು. ಅಡಲಕ್ಕೆ. ಲಕ್ಕಿಯ ಮುಲ್ಲೆಲ್ಲ ಲಕ್ಕೆ ಈ ಲಕ್ಕಿ ಅಂದೆ ಆಯ್ನ ಬ್ಲರ್ ಆಪುಂಡೆ ಲಕ್ಕಿಯ ಆಯ್ತು. ನೀರು ತೂಪಿನ ಮಾರೆ ಅಲ್ಲೇ. ಮೂಲಿತ ನೀರು ತೋರ ದಿಕ್ಕು ನಾನು ಸದ್ಯಾಗ ತಿರ್ತಿರ್ದು. ಮೇನ ಆಟ ಅಲ್ಲ ಆಟ ಪಂಡೆ ಶಾಶ್ವತ ಅತ್ತು ಒವ್ವುಲ ಅಂದಲ್ಲ ಒವ್ವುಲ ಶಾಶ್ವತ ಅತ್ತಲ್ಲ ಅಲ್ಲ ಪಂಡಿದೆನ ಈ ಪೊಣ್ಣುಲೇ ಇಂಚಂಬೆ ನಮ್ಮ ಲೈಫ್ ಹೊರ ಬರ್ಪೆ ಹೊರ ಪೋಪಿರಲ್ಲ ಹಾಗೆ ಎಲ್ಲ ಬೇಜಾರನೆ ಕೂಡ ದೂರ ಹೋಗ್ತಾನೆ. ಹೆಚ್ಚಿನ. ಇತ್ತೆ ಅಲ್ಲ ಮೊಕುಲ್ದಿಲ್ಲ ಒಂದು ಮೀ ಆಟ ಉಡ್ಪಾನ ಒಂದು ಫ್ಯಾಮಿಲಿ ದಾಕುಂದ ಒಂದು ನಾಲ್ಕು ಜನ ಆ ಅಕ್ಲೆ ಬಿಲ್ಕುಲ್ ಆಪುಜಿ ಮೇನ ಲವ್ ತುಂಡ ಸಿನ್ಸಿಯರ್ ಅದು ಲವ್ ಮಲ್ತುಂಡ ಒಂದು ಫ್ಯಾಮಿಲಿ ದಾಕುಲು ಅಕ್ಲ ಅಕ್ಲಾತಿಗೆ ಬರ್ಪೇರು ಪಂಡ ದತುರ ತುಲ ಒಂದು ಒಂದು ಫ್ಯಾ ಅಲ್ಲೇ ಫ್ಯಾಮಿಲಿ ದಕ್ಕಲು ಒಟ್ಟಿಗೆ ಲವ್ ಮಲ್ತೊಂದಿಲ್ಲ. ಫ್ಯಾಮಿಲಿ ದಕ್ಕಲು ಬರ್ತೀರಲ್ಲ ನಾಲ್ಕು ಜನ ತುಲೆ ಅಕ್ಕುಲು ಗೆನ್ಪುನೆಜ್ಜಿ ಗೆನ್ಪುನೆಜ್ಜಿ ಏರಲ್ಲ ಗೆಂಜ ಲವ್ಲ ಗೆನ್ಪು ಚಿರ್ತಲ್ಲ ತುಲೆ. ಲವ್ಕು ಬೆಲೆನೇ ಇಜ್ಜಿ ಮುಲ್ಪ ದಾಲ ಬೆಲೆ ಇಜ್ಜಿ ಆಂಡ ದಾದ ಮಲ್ಪುನು. ಸರಿಯಾಣ ಜೊತೆ. ಅಂಡ ಮುಲ್ಪ ಲವ್ ಇತ್ತು ಓಲಲ್ಲ ಇತ್ತೆ ಲವ್ ತೆಲ್ಲ ವಾಪುನ ಮುಲ್ಪ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಸರಿ ಬಾತ್. ಇದು ಗೊತ್ತಾವಡಿ ಆರು ಎಲ್ಲ ಹೌದಾ ಅದು? ಮೋಸ್ಟ್ ನಿಮಗೆ ಸಾಲೆಡ್ ಮದ್ಮೆ ಆಯ್ತೀನಿ ಅಂದ್ರೆ ಮದ್ಮೆ ಆಯ್ತಿಲ್ಲ. ಆರು ಲಾಕ್ ಬಿಡ್ಬೇಕು. ಹಾಂ ಹುಚ್ಚಿನಿ ಹಾಗೆ ಲವ್ ಸರಿಯೇ ಒಂದಿಜ್ಜೆ ಬರೀ ನಾನು. ಓಯ್ ಹುಚ್ಚು ಹುಚ್ಚು. ಗೊತ್ತಿಯಾ? ಬುರ್ಚೆ ಬಾಡ್ ಆಯ್ ಜಾಗ ಸರ ಬುರ್ಚೆ ಪೂರ ದಕ್ಕಿನ ಆಯ್. ವಿಧಿಯ ನಾಟಕ ಆಯ್ ನಿರ್ಣಯ ಅಂದ್ ಮಿಂಚಿದೆ ಬೇಗ ಲವರ್ನ ಅಣ್ಣನ ಬೇ ಹತ್ಯೆ ಬದುಕು ಸೂತಕ. ಅಯ್ಯೋ, ಪೋನು ಪೋನು ಪೂರ ಪೋನು ಅಲ್ಲ, ಈ ಮಲ್ಲ ಆಟದ ಎಕಾರ್ ದಿಂಚ ಓನು ಮಾರೆ, ಎಕಾರ್ ದಿಂಚ ಎಂಕುಲು ಲವ್ ಪೂರ ಮಲ್ತಕ್ಲೆನ್ ತೋಜಾಯ ಪಾಪರು ಬಗ್ನ ಪ್ರೇಮಿತ್ತೆ ಲವ್ ತಾಟ್ ಎದುರು ಒಂದು ಮಾಟ ಮಂತೊಂದುಲ್ಲೆ. ಕಾತೊಂದುಲ್ಲೆ ಲವ್ ತಾಟ್ ಎದುರುಂಡು ಒಂದು. ಐಟ್ ಮಾಟ ಒಂದೆಯಾ, ಮಾಟದ ಸಿಂಬಲ್. ಹಾಂ. ಮಾಟ ಮಾಟ. ಫೋಟೋ ದೇಪುಣ್ಯ ಮಾಟ ದೇಪ ಬೋಪುನು ಅಕುಲು ನಮ್ಮ ಫೋಟೋ ದೇಪರು ಗುರ್ನಿ ಇದ್ದದ ಅಕ್ಲು ಗೊತ್ತಾ ನಾವು ನೆನಪ ಅಂದೆ ಕಣ್ಣು. ಅಂಚ ಅಂಚ ಉಂಡು ದಾದ ಪನ್ನ ಅಂದೆ ಮೂಲು ಈತ್ ಜನ ನಡ್ತೊಂದು ಬರೋಂದುಲ್ಲೇರು, ಈತ್ ಜನ ನಡ್ತೊಂದು ಪೋವೊಂದುಲ್ಲೇರು. ಆಂಡ ಇಂಚ ಉಂಡು, ಆಂಡ ಮೊಕ್ಕುಲು ಮುಲ್ಪ ಕುಲ್ದೇರು. ಆಂಡ ಅವು ತೋ ಅತ್ತ ಅವು ತೋಜುಜ ಆತೆ. ನಮ್ಮ ಪಾಡ್ರೆ ಬಲ್ಲಿ ಅನ್ ಕೇನ್ ಎಂಕೊಂಜಿ ಡೌಟ್ ಇತ್ತಿನ ಆತೆ. ಒಂದು ಇಂಚ ಪೋಪಿನಾಗ ಮೊಕ್ಕುಲು ಒಂಜಿ ಮುಲ್ಪ ಕುಲ್ದಿನ ತೋಜ. ಕುಲ್ಲಾಡು ಓರ್ಲ ಕುಲ್ಲಾಡು ಸೋಪಾಡು ಕುಲ್ದಿರಾಗ ಕುಲ್ದಿ ಮಾಟ ಒಂದು. ತುಳಿ ಅಲೆ ಕುಡ ಬೇನ ಆವೇರಿ ಪೋಯೆ. ಒಂದು ಆಯನ ಮೆಗ್ಗೆ ಬಗ್ನ ಪ್ರೇಮಿ ತಪ್ಪು ನಮ್ಮನ ಪಾತಿರೋ ತಪ್ಪು. ಒಂದು ದೇಪನ ಎಂಕುಲು ಅಂಚಿನ ಪ್ರೇಮಿಲೆ ಮಾತ್ರ ಮೇ ಕಾರ್ದಿದ್ದು ಕಾತೊಂದು ಲೇಪ ಆರ್ಪುಂಡು ಏಪ ಆರ್ಪು ಇತ್ತೆ ಆರ್ಪುಲು ಇತ್ತೆ ಆರ್ಪುಲು. They light house ಒಂದು ಲೈಟ್ ಅವೇ my light light whole ಅವೇ ಲೈಟ್ ಬೊಕ್ಕ. ನಡುಟುಂಡಲ್ಲ ಅವು ಲೈಟ್. ಲೈಟ್. ಅವು ಲೈಟ್ ಒಂದು ರಿಫ್ಲೆಕ್ಟರ್. ಇಡೀ ವಿಶ್ವಕ್ಕೆ ಲೈಟ್ ಮರಲ್ಲ ಎಂದೇ ಹಿಂದೆ ಬರ್ತೀನಿ. Yes, okay. Nice. Okay, thank you. Helping nature bus ಬರ್ತಾರೆ. ಏ, no no no, outside. ಒಂಜಕ್ಕೆ ಇಂಗ್ಲೀಷ್ ಬರ್ಪುಜಿ, ಪೂರ ತಲಕ ನೆಟ್ ಒಂದು ದಿನ ಇದು ನೆಟ್ ಇಂಚನೆ ಇದು ಇಂಚ ತಿರ್ತೀನಿ. ಅವು ಕಟ್ಟಂಡಿಯ ಜಾಯಿನ್ ಮಾಡ್ಬೋದ? 28 ರೂಪಾಯಿ ವೀಡಿಯೋ ಅಂತೀನಿ, ಬ್ಲಾಗ್ ಮಂದಿ ನಾನು ಅಬ್ಜಿ ಇದ್ದಲೆ. ನಮಗೆ ಇಲ್ಲಿ ಆಟ ಮಾತು ಲೆಂಚಿ ಅಂಚೆ ಉಂಟು ಲೆಂಚಿ ನೋಡಿ ಗೆಳೆಯರೇ. ಎ ಸಿ ನಿಕ್ಕದೆ ಓಸಿ ಇಪ್ಪುನ ಎ ಸಿ. ಹಾಂ, ಓಸ್ ಇದು ನೋಡಿ ಜನ, ಈ ತಿಂಗಳು ಸುಮಾರು ಲೈಟ್ ಹೌಸ್ ಸುಮಾರು ವಿಷಯ ತಿಕ್ಕಂಡು ನಮ್ಮ ಇಂಚ ಪ್ರೇಮಿಲ್ ಮಾತ ತಿರ್ತುಪ್ನ ಇಂಚೊಪ್ಪೆ ಮಿತ್ತು ನೆಕ್ ಬೈದ್ಲಕ್ಕ ಆತ ನೋಡಿ. ನಾನು ಪಪ್ಪ ಅಂತೀನಿ ಮರ್ಲೆ ಬಲೆ ಮಾತಗಳು ಇಂಚನೆ. ಅದೇ ಮೂಲಂಜಿ ಗಾಡಿ ದಿದ್ದು ತೇರ ಕನ್ನಡಿ ಕೊಂಡು ಇಲ್ಲ ಈಗ ಲಾಗಚ್ಚು ಲಾಗರ ಇದು ಅದೇ ತುಲೆ ಬಾರಿ ಶೋಕದ ಮಿರಾರ್ ಇತ್ತು. ಒಂಜಿ ಏರ ಒಂಜಿ ಮೋನೆ ತೂದು ಕೊನತ್ತೇನೆ. ಮೊಕಲ ಮಿತ್ತೆ ಡೌಟ್ ಉಂಟು ಅರ್ಜುನ್ ಹತ್ತು. ಅಂಡ ದಾದಾ ಅಲ್ಪುನು ಪೋಯಿನಲ್ಪ ದಾದಾ ಯಾ ಪಂಡೆ ಎಕಡೆ ಪಂಡಿತ್ತೆ. ಇಂಡಿಕೇಟರ್. ಸನಿಯನ್ನ ಬೇರಿಟ್ಟಂದೆ ವಿಷಯ ಪಂಡ ಬೆದ್ರದಲ್ಪ ಅದು ಇದಿತ್ತ ಇಂಡಿಕೇಟರ್ ಒಂಜಿ ಬೋಲ್ತು ಆಡ್ತೀರ್. ಆಂಡ ಇತ್ತೆ ಮುಲ್ ಕನ್ನಡಿಯೇ ಕೊನೊತ್ತೀರ್ ಪೂರ ನೆಕ್ಕಬೋದಿತ್ತೆ. ಅಲ್ಪ ಪನ್ನಗ ನಮ್ಮ ದೇವಸ್ಥಾನ ಓಲು? ಶಿವನ. ಶಿವನ ದೇವಸ್ಥಾನ ಆದಿಯೋಗಿ ಪೋದಿತ್ತ. ಅಲ್ಬೇನ ಚಪ್ಪಲೆ ಕೊಂತೀರ್ ನಾಲ್ತೈದ ಬುಡ್ಲೆ ಪಂದು ಪ್ರಯೋಜನ ಇಜ್ಜಿ ದಾದ ಅಲ್ಪುನು. ಎಚ್ಚರಿಕೆ ಎಚ್ಚರಿಕೆ ಎಚ್ಚರಿಕೆ, ಸ್ವಲ್ಪ ದೀದಿಲ್ಲ ಎಚ್ಚರಿಕೆ ಕೊನೊತ್ತೀರಿ ಅಲ್ಲೇ ಎಚ್ಚರಿಕೆ.